ಹಾಂ, ಎಂಕಲ್ಲ ಮದ್ಮಲ್ ರೆಡಿ ಆಂಡ್. ಕಿಸ್ ಅವು ಕೊಡ್ತಜಿ ನೆಟ್ಟ ಕೊರು. ಇತ್ತೆ ನಮ್ಮ ಗಿಲಿ ಗಿಲಿ ಗೊಬ್ಬೊಂದುಲ್ಲ. ಐಟ್ ಏರ್ ವಿನ್ನಿಂದು ತೂಕ ಬೊಕ ಆಲ ಸ್ಟೇಜ್ ಹೋಗ ಮಲ್ಪುವೆರ್ ಏರ್ ವಿನ್ ಇದ್ದಾಗುಲ್ಲ ಪಂಡ್ರೆಗ್ ಆಪುಜಿ. ಇತ್ತೆ ನಮ್ಮ ಗಿಲಿ ಗಿಲಿ ಗೊಬ್ಬ ನಿಗಲ ತೋಪವೆ. ಆರ್ ಚೀಟಿ ಮಲ್ತೊಂದುಲ್ಲೇರ್ ಸೀಕಕ್ಕ ನಿಗಲ್ಗೆ ಅಂತ ತೋಪವೆ. ಓಕೆನೆ ಬೊಕ ಏತು ಚೀಟಿ ಮಲ್ತಾರ? ಮೂರು ಜನ ಅಲ್ಲ, ನಾಲ್ ಮಲ್ತಾರೆ. ಶೋಕ್ ಆದಿತ್ತಿ ಅತ್ತು ಪಂಡ ಅಂಚದಾಲ ಅಪ್ಪುಜಿ. ಎಂಕಲ್ಲ ಮಾಮ ಒಣಸು ಪಿದಡಿಯೇರಿ ಏನಲ್ಲೇ ಸೊಂದೆ ಪೋತುಜೇರ್ ಬೊಕ ಮೋಕೆದ ಮರ್ಮಲ್ಗೆ ಪನ್ಪಿನಿ. ದಾದೆಮ್ಮ ಆ ಬುಕ್ ಆತಡು ಅಪ್ಪನಿ ಅಮ್ಮಗ. ಗೊಬ್ಬೊಂದುಲ್ಲೇರ್ ತುಕ. ಏ, ಒಂದು ನಿನ್ನ ಉಂದೇನಿಗೆ ತೋಜ. ಅವು ಯಾನ್ ಫಸ್ಟ್. ಇನಿಗೆ ಒಪ್ಪಿನ ತೋಜಲ್ಲ, ಬಾರಿ ಜೋರು ಉಂಡು. ಉಂದತ್ತಿ ಉಂದು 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 ತೋಜಲ್ಲ ಉಂದು. ಅವು ಲಾಸ್ಟ್, ಅವು ಪುಚ್ಚಿದೆ. ಫಸ್ಟ್ ಯಾನ್ ಲಾಗರ್ ಲಾಗರ್, ಸೆಕೆಂಡ್ ಮೇರ್, ಥರ್ಡ್ ಮೇರ್, ಫೋರ್ತ್. ಯಾನ್ ಸೆಕೆಂಡ್. ಎಂಕಲ್ಲ ಇಲ್ಲ ಬರೀಟೆ ಕೋಲ ಉಂಡು ತುಲೆ. ಮುಟ್ಟುರ್ದು ಸ್ಟಾರ್ಟ್ ಆತುಂಡು ಎಂಟ್ರೆನ್ಸ್. ಶೋಕ್ ಮಾಡ್ಬೇಕು. ಶೋಕ್ ಆಗ್ತದೆ. ಕಾಪಿರೈಟ್ ಬೂರ್ನ ಗ್ಯಾರಂಟಿ ಪದ್ಯ. ತುಂಪು ಆಳ್ ಪಿರಾಡು ತೋಜೊಂದುಂಡತೆ. ಅವಳೆ ಕೋಲ ಹಾಕಿನಿ, ಅವಳೆ ಎಂಕಲ್ಲ ಇದ್ದೆ. ಎಂಕಲೆ ಕಾಯ್ತಾರೆ ಕೋಲದ ಇಲ್ಲು she ಕೋಲದಿಲ್ಲ ಕೋಲ ಕೋರ್ದಬ್ಬು ಕೋರ್ದಬ್ಬುನದ ತನಿ ಮನಿಗ ಕೋರ್ದಬ್ಬುನ ಕೋಲ. ಮಲ್ಲ ಮೋಡ ಆತುಂಡು. ಪೈಸೆ ಎಂಕುಲು ಪಡುಬಿದ್ರಿ ಪೋರೆ ಪಿದಾಡ್ತೀನಿ. ಎಂಕಲ್ಲ ಪೊಣ್ಣುಂಡತೆ ಎನ್ನ ವ್ಲಾಗರ್. ಅಲ್ಲಿಗೆ ಚಪ್ಪಲೆ ಅಪ್ಪುಜಿ. ಮೂರು ರಡ್ಡು ಕೋಡಿ ಚಪ್ಪಲ್ ತು ಯಾಯ್ಜು ಅಲ್ಲ. ಕಾರು ಮಲ ಮಲ್ಲವೆ. ಅದಕ್ಕೆ ಪಡುಬಿದ್ರಿ ಪೋಪಿನಿ. ಪಡುಬಿದ್ರಿ ತಿಕ್ಕೊಂಡ ತೂವೊಡು ತಿಕ್ಕು ಬೊಕದ ತಾಲೆ ಜಂಕಾಲ ಚಪ್ಪಲ್. ಅಲ್ಲಿಗೆ ಚಪ್ಪಲ್ ಕಂಡ್ರೆ ಪಿದಾರ್ತ ಚಪ್ಪಲ್ ದಲ್ಲ ಕಾರ್ ತುಲೆ. ಅಲ್ಲೇ ಒಂದು ಕಾರಿಗೆ ಚಪ್ಪಲ್ ತಿಕ್ಕೊಂದಿಜ್ಜಿ. ಇದು 12 ಸೈಜ್ ಆಪುಜತ ನಿಕ್ಕು. ಅಲ್ಲ, ಮುಲ್ಪ ಆಗಿಯಲ್ಲ ಕಾರ್. ಎನ್ನ ಮುಪ್ಪತ್ತಾಜಿ. ಕೆತ್ತುಕ ಅವೇ ಕೋಲ ಅವಳ ಆಪುಂಡತೆ. ಅವು ನಮ್ಮ ಮನೆ ಇದು. 36 ಕೊರ್ಲೆ. ತುಕ ಪಾಡ್ಗೆ ಅಲ್ಲ ಕಾರ. ಮಲ್ಲ ಇಜ್ಜಿ. ಟೈಟಾ. ಮಸ್ತ್ ಟೈಟ್. ಎಲಾಸ್ಟಿಕ್ ಉಂಡತಿ, ಅವು ಸೈಜ್ ಸರಿ ಉಂಟು. ಅವು ಕೊಡಲ್ಲ ಸಟ್ಲ ಬರ್ಪುಂಡಲ್ಲ, ಅವು ಮಲ್ಲ ಸೈಜ್ ಕೊರ್ಲೆ. ಜೋರ್ ಬರ್ಸ. ನಿಕ್ ಇಷ್ಟ ಅಂಡತ. 42 ಒಂದು ಉಂಡು ಗರಿಬಿಡಿ ಕೊಂಪಿನಿಗೆ. ಅಮಸರ ಎಂಕುಲು ಪಡುಬಿದ್ರಿಡುಲ್ಲ. ಜೋರ್ ಬರ್ಸ, ತಿಡಿಲ್ಪುರ ಬರೊಂದುಂಡು. ಚಪ್ಪಲ್ ಕನ್ಫರ್ಮ್, ಚಪ್ಪಲ್ ಕನ್ಫರ್ಮ್ ಆಂಡ್. ಪ್ರಸಾದ ಎಂಕುಲು ಪ್ರಸಾದ ಗೆತ್ತೊಂದು ಇತ್ತ. ಐಸ್ ಕ್ರೀಮ್ ಕಂಟ್ರೆ ಪೋಯಿ. ಎಂಕ್ ನಟ್ ನರ್ಸಿಜ್ಜಾ ಕ್ಯಾಂಡಿ ಕ್ಯಾಂಡಿ ಆಪುಂಡ ಐಸ್ ಕ್ರೀಮ್. Ice cream. ತುಕ ಡಾಲಿ ಇಲ್ಲ ಇಲ್ಲ ಪೋತಿನ್ಕ. ಹಾಂ, ಮೂಲ ಎಂಟ್ರೆನ್ಸ್ ಆತ. ಕೋಲ ತೂವರೆ ಇರ್ಲ ಬರ್ತಿದೆ. ಪ್ರಸಾದ. ಬ್ಲಾಕ್ ಅಂಡ ಅವು ಕಂಡ ಬರ್ತದೆ. ಅಜ್ಜಿ ಕರು ಕಚ್ಚಿ. ಏನು? ಅಜ್ಜಿ ಕಚ್ಚಿ. ಅನ್ ಎಂಕ್ ಹಲಾಂಡ್ ಕೈ ಮುಗಿದ್ ನಾನು ಎಲ್ಲ ಪೋಪಿನಿ ಇಲ್ಲ ಬೊಚ್ಚೊಚ್ಚು. ಎಲ್ಲ ಕಾಂಡೆ ಬರ್ರಂಡ ತ್ರಿಶಾ ಹೆಂಗ್ ಬರ್ರಗಿಚ್ಚು ಅದು ಯಾಂಗ್ ಕೋನ ತೋರ ಬರ್ಪುಜಿ ತ್ರಿಶಾ ಮುಲಿಗನೆ ಇಚ್ಚು ನಿಕ್ ಬರ್ರಂಡ ಪನ್ನೊಂತ ರಾತ್ರಿ ಬರುವ ನಿಜನ ಈ ಹೊಟ್ಟುಗು ಕನುಗುರು ಮುಂದಿತ್ತೀನಿ ಜೋರು. ತುಕ ಪಿರ ತಿರ್ಗು ತುಕ ಬಿರ ತಿರ್ಗು ಬಾ ಇಂಕೊಂಚ ಕಲೆ ಕೊಟ್ಟು ಎದುರು ತಿರ್ಗು. ಹಾಂ ಎಂಕಲ್ಲ ಮದ್ಮಲ್ ರೆಡಿ ಆಂಡ್. ಹ್ಞೂ ಗಟ್ಟಿ. ಮೂಲೊಟ್ಟಿ ವನಸೆ ಹಾಕೊಂಡು ಲೆಕ್ಕ ಪಾಡೊಂದಿಲ್ಲ. 22 ತಾರೀಕು ತೂಲ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ. ಹಾಂ ಎಲ್ಲ ವನಸುಂಡು ಎಲ್ಲಂಜಿಜ್ಜ 25ಕ್ಕೆ. 21. ಈ ಒಂಜೇ ದಿನ ವನಸು. ಏನ ಗೊತ್ತುಂಡಾ, ಮೇಷ ರಾಶಿ ಇತ್ತು ಸುರಾದ್, ಮೀನ ರಾಶಿ ಇತ್ತು ಎಂಡಾಪಿನಿ. ಮನಸ್ಸು ಬರಂಡ ವನಸುಗೆ ಲೆಕ್ಕ ಪಾಡು ಮೂಲು ಗರ್ಭಿಂಚ ತೂಕ ತೂಕ ವನಸೆ ಹಾಕೊಂಡು ಎಲ್ಲೇನು ವನಸು. ಅಗುಲು ಏನ ಮಾಡ್ತದಿಲ್ಲ ಗೊತ್ತುಂಡೆ, ಕಿಸ್ಸು ಕೊರ್ಪುಂಗೆ ಎಂಕಲ್ಲ ಕಂಜಿ ಅಂಚಾದ. ಅಗುಲು ಕಂಜಿನ ಪತ್ತರೆ ಟಯರ್ ತಯಾರು ಮಲ್ತೊಂದುಲ್ಲೆರ್ ತುಲೆ. ಅವು ಇತ್ತೆ ಆರ್ ಸೀಕಾಕಿತ್ತದ ಅಂಟದು ಬೂರ್ವೇರ್. ಹಾಂ ಕೊರ್ತಜ ಅವು ಕಿಸ್, ಅವು ಕೊರ್ತಜಿ ನೆಟ ಕೋರೋಡು ಕಿಸ್ ನೆಟ ಇರ್ನ ನೆಟ ಕೋರೋಡು. ಬೊಕ ಇನಿ ಉಂಡತ್ತೆ ಎಂಕುಲು ಬೆಂಜಿನ್ ನಾಯಿನ್ ಮೀಪವನ ಅಮ್ಮ. ಅಂಚಾದ ಇನಿ ನಮ್ಮ ಇನಿ ನಮ್ಮ ನಾ ಇನಿ ನಮ್ಮ ಉಲ್ಲತೆ ನಮ್ಮ ನಾಯಿನ್ ಮೀಪವ, ನಾಯಿ ಪೊಣ್ಣತೆ. ಅಂಚಾದ ನಮ್ಮ ಪೊಣ್ಣು ಶಾಂಪು ಮೀರ ಶಾಂಪುಡು ಮೀಪವ ಇನಿ. ಓಕೆ, ಹಾಂ ಕೂಜಲ್ ಆಯ್ತ ಉದ್ದ ಬರೋಡತೆ ಐಕೆ ಮೀರಾ ಶಾಂಪು ಐಕ್ ಒಂಜಿ ಐಕ್ 2 ರೂಪಾಯಿ. ಓಕೆ, ಎಂಕುಲು ಅವು ನಾಯಿಗ ಎಂಕುಲು ಎಂಕಲ ಬೆಂಜಿ ಬಾಬುಗು ಅವೇ ಪಾಡ್ನು. ಎಂಕಲ ಬೇಬಿಗ್ ಎಂಕುಲು ಯಾಪಾಲ ಬೇತೆ ಶಾಂಪು ಪಾಡುಜ. ಓಕೆನೆ. ಅವು ತಿತ್ತುಕುಲ್ಲು ನಿಜ್ಜಿ ತುಲಾಯಿ. ಎಂಕಲ ಬೇಬಿನ್ ಮೀಪವ. ದೆರ್ಪುನಾನೆ ಮಲ್ಲ. ಬೇಬಿನ್ ದೆತ್ತ ನಮ್ಮ. ಪೇನ್ ಪೇನ್. ಅಲ್ಲ, ಶಾಂಪುಲ ಗಾಡಿಗೆ ಎತ್ತೊಲ್ದೆ ಪರ್ತದಿಂದ ಚೂರ್ಲೆ ಹೆಚ್ಚಾಯ್ತು. ಆಯ್ತು, ಶಾಂಪು ಚೂರ್ಲೆ ಹೆಚ್ಚಿದೆ ಅಂತೆಲ್ಲ ಬಟ್ಟೆ ಮಾಡ್ತೀನಿ. ಹಾಲು ಹೊಟ್ಟೆ ಮಾಡ್ತೀನಿ ತುಲ ಶಾಂಪುನು ಚೂರ್ಲೆ ಹೆಚ್ಚಾಯ್ತು. ಶಿಲ್ಪ ನಿನ್ನ ಕೈ ಮೊಲ್ಲ ಕೈಟು ಶಾಂಪು. ಆಯ್ನ ಪೂರ ಗಿರ್ಪುನ ಬುಡ್ದು ಯಾ ಬಾಯ್ ಹೆಂಗೆ ಏನ ಕೈ ಜಾರು. ಶಿಲ್ಪ ಹೊಟ್ಟೆ ಮಾಡ್ತಿದ್ದೀರಿ ಶಿಲ್ಪ ಅವಳು ನಾಯಿ ಮೀಪವನ ಬ್ರಷ್ ಅವು ಉಂಡು ಗ್ಲೌಸ್ ಇತ್ತು ನೋಡಿ ಗೊತ್ತುಂಡೆ. ನೀರ ಎಂಕುಂದೆ ಶಾಂಪು. ಬೆನ್ಸಿಲ ಕನಿನಲ ಬೊಕ ರೋಮ ಉದ್ದ ಸಾರಿ ಕೂಜಲ್ ಉದ್ದ ಬರ್ಪುಂಡು. ಅತ್ತ ಕೋಡೆ ಇನ್ನು ಮುಂದು ಕೆಸರು ನೀರಿಡು ನೀಂದು ತಿನ್ನುದು ಕೋಡೆ ವರ್ಷ ಬೈದಿನ ನರಕದ ಎಂಕುಲು ಏತ್ ಪೋರ್ಲು ತೂಪಿನ ನೇನು ಮುಂದು ನೆಕ್ ಜೋಕಲಾಟಿಕೆ ಒಂಜೇ ಸೈಡ್ ಪಾಡ್ಲಿದ್ದು ಕುದುರೆ. ಸಿಮ್ಮಿಗೆ ಪತ್ತೊಡ್ಗೆ ನೀರು ಅಲ್ಲ ಮಂಡೇಡು ಮಂಡೇಡು ಶಾಂಪಾಡ್ನೆ. ಅವು ಐಕ್ ತಿಂಗಳು ಕೊಂಡಾಡ ಮಲ್ಲಿನ ಜಾಸ್ತಿ ಆತು ಅದೇ. ಶೀ ಉಂದೇನದೆ ಒಂದು ಒಂದು ಕೆಸರು ಕಂಡ ಕೆಸರಡು ಒಂಜಿ ದಿನಕ್ಕೂ ಗೊಬ್ಬರ ತಿಂದೆವು. ಕೋಡೆ ಮೀಪಾದಿನ ಪನ್ನುವೆ ನರಕದ ನಾಯಿ. ಸೀಕ ಮೀಪಂಡಲ. ಸೀಕ ಮೂಲ್ತುಲ. ದಿನೋಲ ಮೀಪ ಬೊಗ್ಗಿ ಇದು ಬೊಗ್ರೆಗೆ ಏನು ಹೆಜ್ಜೆ ಗೊತ್ತಿದೆ ಕಲೆಗೆ ತುಕ ಶಾಂಪಾಡ್ ಶಿಲ್ಪ ಪಿಂಕ್ ಅನ್ಬೇಕು. ಏತ್ ವರ್ಷ ಅಂದೆ? ಅವು ಕಿನ್ನಿ ದೀಪುಜಿ ಫ್ರೆಂಡ್ಸ್ ಕಿನ್ನಿ ದೀಪುಜಿ ಕಿನ್ನಿ. ಯಾವ ಜಾಸ್ತಿ ಮೀಪ ಅಂದ್ಬಿಟ್ಟು ಕೋಡೆ ಮೀಪ. ಕಾರು ಪೂರ ಪಾಡು ಎಲ್ಲ ಡಾಕ್ಟರ್ ಬರ್ತಾರೆ. ಇಂಜೆಕ್ಷನ್ ಉಂಟು. ಇಂಜೆಕ್ಷನ್ ಕೊಡ್ತೇವರ ಕಾರು ಬೆಂಜಿ ರಕ್ಕದ ನಾಯಿ. ನನ್ನ ನನ್ನ ಮೀಪಾರಿ ಬಲ್ಲಿದ್ದೆ ವಾರ ಗೊರ ಮೀಪೋಡ ಗೊತ್ತಾಗ್ತದೆ. ಆಲ ಏನೆ? ಹಾಲು ಸಾರಿ ಅವಿಂತ ಎನ್ನ ಬೊಗ್ರ ಬೊಗ್ ಬೊಗ್ರಿ. ಆಚದೆ. ಹಾಂಡು ಬಾಬು ಬುಸ್ಸ ಮೀದಾನ ಇದು ವಾಕಿನ. ಕಟ್ವಾಡಿ ಯಾವ ನನ್ನ ಜಂಬುಡ ಜಂಬು ದೆಂಬು ಪೊಯ್ ನನ್ನ ಮನಸ್ಸು ಬರೇಜ ಪೊಯ್ ಪೊಯ್ ಪೊಯ್. ಅವನ ಆಯ್ತು ಕೊಂದಿಚ್ಚಂಕಲೆ ಮೀಪ ಅವರಿಗೆ ಐಕ್ ಮೀಪಿನ ಪಂಡೆ ಹಾಕುಚಿ ಪಾಪ ಮುಂಚೆ ಕಾಡ್ತ ನಾಯಿ ಸಿಮ್ಮಿ ಐಕ್ ಗೊತ್ತಾ ಬಲ್ತಿರ್ನಿ ತುಲ ನೆಕ್ಕು ಮೀಪಿನ ಪಂಡ ಬಾರಿ ಖುಷಿ. ಇಂದು ದಿನೋಲ ಮೀಪುಂಡತೆ ದಿನೋಲ ಜೊತೆ ದಿನ ಕರ ಮೀಪುನ್ ಅವು ಯಾರಕ್ಕೆ ಏನುಚಿ ಅಂದು ಎತ್ತು ಪೂರ ಖುಷಿ ಪೊಯ್ವಲ್ಲ. ಅಂಕಲ್ನ ಹೀರೋಯಿನಿ ಎನ್ನ ಡ್ರೆಸ್ ಪಾಡ್ತಾರೆ ತೋಜ ತೋಜಾವೆ ಎನ್ನ ಡ್ರೆಸ್ ಎಂಚ ತೋಜು ಉಂಟು ತುಕ ಮೂಲ ಸಮ ತುಕ ದೃಶ್ಯ ನೆಟ್ ಕರೆಕ್ಟ್ ವರ್ಕ್ ಪೂಜಿದೆ ನೆಟ್. ಹಾಂ ನೆಟ್ ಸೋಕ್ ತೋಜುಂಡು ದೃಶ್ಯ ತುಕ ಉಪ್ಪು ಕೋಡೆ ಒಣಸ್ತ ಲೆಕ್ಕ ಪಾಡೊಂದಿತ್ತಲ್ಲ ತ್ಯಾಲ್ ಅವು ಇನಿ ಒಣಸು. ಸೊ ಅಂಚಾಡಿ ಕೋಡೆ ಪಿದರ್ದ ಎಂಕುಲು ರಾಶಿ ಪೂಜೆದ ಒಣಸುಗು. ಯಾನ ತಾರ್ಲೆಕ್ಕ ಬಂದು. ಆಲೆ ಸೀಮನ ಲೆಕ್ಕ ಪಾಡು ಅಂತೀನಿ. ಸೊ ಇತ್ತೆ ಎಂಕುಲು ಒಣಸು ಪೋಪಿನಿ ಕೋಡೆ ಲೆಕ್ಕ ಪಾಡು ಅಂತತ ಒಣಸುದ. ಹಾಂ ಅಲ್ಲ ಹಾಲು ಕಾತೊಂದುಲ್ಲ ಈಗ ಒಣಸುಗಿ ಮಸ್ತ್ ಟೈಮ್ ಅಣ್ಣ ಕಾಪ ಇನ್ನು ಮಿಗ್ದಿ ಬಾಳೆ ಕಾಪಾರಿ ಮದ್ದು ಮಲಕ್ಕ ಇನಿ ಹಾಲು ದಾನ ಮಲ್ತೀನಿ ಒಣಸು ಬತ್ತೀರಾ ಆಂಟಿ ಅತ್ತ. ಸೊ ಬರಿತ ಇಲ್ಲದ ಆಂಟಿ ಬರ್ಪೆ ಬಂಡೇರು ಎಂಕಲ್ ಪೂರ ಒಟ್ಟು ಸೇರ್ದು ಮನಸ್ಸು ಯಾಪಲ. ಸೊ ಪೋಯ್ ಮನಸ್ಸುಗು ಗೋಧಿದ ಪಾಯಸ ಇನಿ ಆಂಡಲು ಮಾಣಿ ಹೋಯ್ತಂಡು ಪಾಯಸ ಅತ್ತ ನಿಕಲ್ ಪೋತು ಜರ ಮನಸ್ಸುಗು ಅಂದು ಗೋಧಿದ ಪಾಯಸ ಉಂಡು ಬಂದ ಆಸೆಡ್ ಪೋಪಿನ ಅವಳು ಪೋತುಕ ಓ ಪಾಯಸ ಉಂಡು. ನನ್ನ ಫೇವ್ರೇಟ್ ಗೈಸ್ ಗೋಧಿದ ಪಾಯಸ. ಯಾನೈಗೋಸ್ಕರನೇ ಮನಸ್ಸು ಪೋಪಿ. ರೈ ಪಾಯಸ. ನುಪ್ಪು ಪಾಯಸ ಉಪ್ಪುದ ನನ್ನ ಫೇವ್ರೇಟ್. ಓಹೋ ಸೇಮಿಗೆದ ಪಾಯಸ. ಚೀ ಬೊಡ್ಚ ಹೌದಾ? ಸೇಮಿಗೆದ ಪಾಯಸ. ಓಕೆ ನಾ ಹೋದು ಬರ್ಪ ಎಂಕುಲು ಒಣಸು. ಪೊರ್ತುಗು ಪೋದು ಪೂರ ಬತ್ತ. ಇತ್ತೆ ನಾನು ವ್ಲಾಗ್ ಫೇವ್ರೇಟ್ ಪಾಯಸ ಎಲ್ಲ ಇತ್ತುಂಡು. ಓ ಪಂಡ ಗೋಧಿ ಪಾಯಸ. ಇತ್ತೆ ಯಾನ್ ರಡ್ಸಲ ಗೆತೊಂಡೆ. ಬೊಕ್ಕ ಒಂಜಿ ಇತ್ತೆ ಯಾನ್ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ. ಯಾನ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಬಾಯ್ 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 ಬಾಯ್. ಎಲ್ಲ ತಿಕ್ಕುಗ.